ಪಾತಿ ಬಾಳ್ವೆ ಇಲ್ಲ ಈ ಲೋಕೋಡು ಜನಮಾನಿ ಮರಪುನು ಬೇಗನ ನರಮಾನಿ ನಂಗನು ಬೇಗನ ಈ ಲೋಕೋಡು ಜನಮಾನಿ ಮರಪುನು ಬೇಗನ. ಜೋಗಯ್ಯ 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 ಜೋಗಯ್ಯ. ಈ ನೀರು ಕುರಿಯಲ್ಲ ರಟ್ಟುನು. ಈರ್ನ ಬದಾರ್ನಾಗ ಈರ್ನ ಬಾಯಿ ಹಿಡ್ದು ರಟ್ಟು ನಿಂಕ್ಲೆ. ತಿಕ್ಕೋಳಿ ರಟ್ಟು ವಾಸೆ ಜನ. ಏನು ಎಂಬೇರೆ? ಓ. ಒಯ್ನಾಂಡ ಸಹಿಸೋದು ವಿಶ್ವಾಸ ಅನ್ಪುನೇನು ಸಹಿಸೋದು. ಹಾ, ಎನ್ನಲಕತ್ರಂಜಿ ಪ್ರಣಾಳ ಶಿಶು. ದೇವರೇ. ಮುಕುಲು ಮೋಸ ಬಲ್ತೇರಿ. ಅದ. ಹಾ, ಮದಿ ಮೋಸ ಮಾಡಲೆಂದೇ ನೀನು ಬಂದೆಯೋ? ಓಹೋ. ಬೇರೆ. ಓ. ಎಂದು ಬಾರಿ ಮಲ್ಲ ನಿನ್ ಮಲ್ತೆ. ಎನ್ನ ಮಾವಿನ ಬಗಲೇ ಬೇಕು ಕೊರ್ಪೇದಕ್ಕೆ ಡೋಂಗಿ ಮಲ್ತೀರಿ. ಅದ. ಏನು ಬದುಕು ನನ್ನ. ಅದ. ಏನು ಬದುಕುನೆ ವಾ ಪುರುಷ ಏನ್ ಬದುಕುನೆ. ಅದ. ಏನ್ ಬದುಕುಜಿ ಬದುಕುಜಿ. ಆಯ್ತಾ? ಇಂದು ಬಾರಿ ಬೇಜಾರಾಪುಂಡು. ಆಹಾ. ಪ್ರೀತಿ ಎಣಂಜಿ ಎನ್ನ ಉಡಲ್ದನೆ. ಹಾ. ಮಲ್ಲ ಉಂಡು ಬೇರೆ. ಆಯ್ತೆ. ಹೃದಯ. ಅವ್ವ. ಆ, ಎನ್ನ ಹೃದಯ ಕುಟ್ಟುಂಡು ಕುಟ್ಟುಂಡು. ಈ ನಮೂನೆ ಬಾರ್ದ ಕೂತದೆ. ಏನ್ ಮುಡ್ಚಿ ಬಂದಲ್ಲ ಹೃದಯ ಕುಟ್ಟುಂಡು. ಅದ. ಕುಟ್ಟುಂಡು ಕೇನು ಕೇನು. ಕೇನು. ಇಂದು ಬಾರಿಂದ ಮೇಲೆ ಏನಿನಿತ್ತ ಕೇನು. ಇನ್ನು ರೆಡ್ಡೆ ನಿನ್ನ ಗಂಟ ಉಂಟು. ಬುಡೋಚಿ ಬುಡೋಚಿ. ಏನ್ ಬುಡೆ? ಇನ್ನ ಬಿರೋದು ಸಮಾಜ ಉಂಟು. ಓ. ಸಮಾಜ ಉಂಟು ಬಿರೋದು. ಸಮಾಜಕ್ಕೆ ಹೋಗ್ತೀನಿ ಬೇರೆ. ಜೋಗಯ್ಯ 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 ಇಕ್ಕಿನೆಯ. ಇನ್ನು ತಪಸ್ಸು ಬಿದ್ದಾನೆ ಮೈಸಾಸುರೆ. ತಪಸ್ಸು ಬಿದ್ದಾನೆ ಮೈಸಾಸುರೆ. ನಿಖಿಲ್ ಭಟ್ರು ಹೆಂಗಿದ್ದಾನೆ? ಹೊರ ಮಾರ್ರೆ. ಯಾಮುಲ್ಲ ಬಿಟ್ಟವ್ರು. ಮಮ್ಮಿ. ಮಾಮಿಯೇ ಮಾಮಿ ಓ ಮಾಮಿಯೇ ನಮ್ಮದೇ ಬುಡಿಯರ ಓ ಮಾಮಿಯೇ ಮಾಮಿಯೇ ಮಾಮಿ ಓ ಮಾಮಿಯೇ ನಮ್ಮದೇ ಬುಡಿಯರ ಓ ಮಾಮಿಯೇ. ಇಕ್ಕಿನೆ ನಾನು. ಅರ್ಧ ಕೊರುವೆ ಜ್ಞಾನ ಅರ್ಧ ಕೊರುವೆ ಜ್ಞಾನ. ಮರ್ಲೋ ತೊಡಿ ಎಂಕೆ ಯಾವುದು? ಅರ್ಧ ಕೊರುವೆ ಜ್ಞಾನ ಗುಣಕೊಟ್ಟು ವೈದ್ಯ ನಿಜಯಾನ ಪದ್ಮದ ಓಲೆ ಮದತಿನ ಮೇಲೆ ನೆಮ್ಮದಿ ಬೆತ್ತಲಿಗೆ ಮಾಮಿ ಮಾಮಿ ಓ ಮಾಮಿ. ಮಮ್ಮಿ ಮಾಮಿ ಎಲ್ಲ ಕುಚ್ ಬರ ಮಾಮಿ ಟೀಚರ್ ಜೋರ್ ಹಾಕಿ. ಇದ್ದಾನೆ ಸತ್ತುಂದಾನೆ. ಏತಿ ಜಿಂಜಾಟ, ಏತಿ ಜಿಂಜಾಟ? ಸುಮಾರು ತಿಂಜದೆ. ಇನ್ನು ಇನ್ನೇ ಮತ್ತೆ ಬೊಲ್ಪುರ್ದು ಕದೆ ಇಂಜಾದಿಲ್ಲಿ ಮಾಮಿ. ಆಯ್ತು ಮಾರಿ, ನಿಚ್ಚಟ್ಟకు ಬಲಿ ಅಪ್ಪ. ಜಯನ್ ಬಂತು ಮಾಮಿ, ಏನ್ ಸಮ ಇತ್ತೆ ಏನ ನಿಖಲ್ ಮಾತ್ರ ಸೇರ್ದೆ ಹಾಲು ಮಲ್ತಾರೆ. ಇದನ್ನ ಬಾಯಿ ತಂಗ್ ಮೈತೇನೆ. ಇಜ್ಜಿ ಮಾಮಿ. ಬೊಕ? ಎಂಕ ನಿಖಲ್ ಮೋಸ ಮಲ್ತಾರೆ. ಎಂಚಿನ ಮೋಸ ಮಲ್ತ? ಆನಂದ ಜೀವನ ಆಲಾಪು ನಿಂಚೆ ನೆತಿಲಿ ಪೊನ್ನನ ಒಯ್ಟು ಗೊತ್ತುಂಡೆ ನರಮಣಿ ಆಲಾಪುನು. ಒಂಜಿ ಪೊನ್ನನ ಆಸೆಡಿ, ಒಂಜಿ ಮಣ್ಣದ ಆಸೆಡಿ ರೆಡ್ಡಿಟಿ ಜನಕ್ಕುಲು ಹೆಚ್ಚು ಆಲಾಪು. ಮತ್ತೆ ನಿಕ್ಕದಾನೆ ಅನ್ಕೊಂಡು. ಏ, ಎನ್ನಲ ಉಳ ಈತ್ ಮಲ್ಲ ಉಂಡು ಮಮ್ಮಿ. ಏ ಈತ್ ಆ, ಈತ್ ಮಲ್ಲ ಆ. ಈತ್ ಈತ್ ಮಲ್ಲ ಉಂಡು ಮಾಪಿ. ಐತೆ. ಉಂಡು ಎಂಡಲ. ಬೊರ್ಚ ಅದೇ ತಕ್ಕು. ಬೊಕ ಉಂಡು ಉಂಡು ಅದು ತಿನ್ನಾಕ್ ನನಗೆ ತಕ್ಕು. ಬಳ್ಳಿಗೆ ಕಾಯಿ ಬರವೇ ಶರೀರ ಮಾಮಿ. ಎರಿದಯ ಕುಟ್ಟುಂಡು ಕುಟ್ಟುಂಡು. ಗುಪ್ತು. ತಾನೇ ಅನ್ನ. ఎంత ಚಿತ್ತಾರೆ ನಮ್ಮ ಜೋಡಿ ಕುಟ್ಟುಂಡು ಮಾಮಿ. ಅವೆಂಡ ಬಂದ್ಪುಂಡು ಕೇಣಿ ಕೇಣಿ ಎಂಗ ನಿಕ್ಲಿ ಮಾತ ಸೇರ್ದು ಮೋಸ ಮಲ್ತಾರತ್ತೆ. ಇಂಚಿನ ಅಂದ್ರೆ ಪಂಡ ಅಂಡ ಅರ್ಥ ಆಗ್ತದೆ. ಇಲ್ಲಿ ಇಂಚಿನ ಗೊತ್ತಾಗ್ತದೆ. ಮಗನೇನು ಕೊರ್ಪೇನ್ ಬಂಡಾರಿ. ಪದ ಮಾರೆ, ಅವು ಆತಿನ ಪೋತಿನ ವಿಷಯ ಇತ್ತೆ ಮತ್ತೆ ದಾಯಕವೇನು? ಮುಡಿ ಮಗಳಿಜ್ಜಿ ಪೋಡೆ ಸೈಯಾಡಿ ಪೊನ್ನನ್ನು ಕೊರ್ಚಾರೆ. ಪೊಣ್ಣು ಕೊರ ನಂಗೆ ಬೇಜಾರತ್ತೆ ಎಂದೆ ಆಯಗಲ ಉಂಡು, ಆ ಜನಕ್ಕುಲ ಉಂಡು ಚಾನೆ ಮಂಡದಲ್ಲಿ ಆಯಗಲ ಉಂಡು, ಮೇರೆಗಳ ಉಂಡು, ಮೇರೆಗಳ ಉಂಟು ಬಾಬಿ ಮಾತರೆಗಳ ಎಂಕು ಕೊರ್ಚಾರತ್ತೆ. ಎಂಚಿನ ಮಾರೆ ಕೊರ್ಪು ನಾವು? ಮದುವೆದ ಕಾಕಾಗಿ. ಹೂವ ಐಕು ಈ ಬಿಡ್ದು ಕಟ್ಟು. ಆವಾಗ ನಿಗಲಿ ಎಂಕ್ ಮೋಸ ಮಲ್ತಾರಂತೆ ಮಾಮಿ. ಯಾ ಮೂರೆ ಎನ್ನ ಪೊರಟ ಉಂಡು, ಪೊರಟ ಅಲ್ಪ ಕುಲೊಂದು ಪೊರಟ ಉಂಡು. ಹೋರಾಟ. ಅರಿಕ ಪೊಂದಿ ತೊಡಿಕ ಪೊಂದಿ ನನ್ನ. ಈ ಊರು ಉಳ್ಳಾಗಲಿಕ್ಕೆ ಪ್ರಜ್ಞೆ ಉಂಟ? ಉಂಡ್ಲೆ. ಆ, ಅಮ್ಮ ಮತ್ತೆ ಮೇಗ್ ದಾಯಕ ಮಾರೆ ನಿಂಕು ಬಲಿ. ನಮ್ಮ ಮದಿ ಮದಿ ಕೇಬುಟ್ಟಿ ಈರ್ರೆ ಸಾವನು ಕೇರ್ನ ಕಂಡಡಿಜ ಕೆನೆ ಉಜಿರೆ ರಾಜ, ಉಜಿರೆ ರಾಜ, ಉಜಿರೆ ರಾಜ, ಉಜಿರೆ ರಾಜ. ಏನು ನಮ್ಮ ಅಮ್ಮ. ഞാൻ ബതുക്കയേ സത്യയേ മനകന്തേ വൈദയേ. ഞാൻ ബതുക്കയേ സത്യയേ മനകന്തേ വൈദയേ. എന്നാളുകളാതെ വെലസേരനാതെ കണ്ണാരേ കനകന്ത നീരാ പാലാരേ. ನೆಲಸೇರನಾದೆ ಕಣ್ಣಾರೆ ಕನಗಂತ ನೀರ ಪಾಲಾರೆ. ಮಾಮು. ಹೌದಾ? ಚಡಿಲಾಕ ನಿನ್ನ ಮಂಡಿ. ಹೌದಾ? ಪೂಜಾರಿ ಬಾಯಿಗೆ ಉಂಡು. ಕಟ್ಟೋನು ಸರಿ. ಏ, ಪೂಜಾರಿ! ಅರ್ಧ ವಚ್ಚುಂಡು. ಉಪ್ಪಿಯರ ಜಾಗ್ರತೆ. ಹಾ ಉಂಟಾಳೆ ಸರಿ ತಾನೇ ಆಗ್ತದೆ. ಇದ ನಿಂಗೊಂದು ಬೈತಾನೆ, ನಿಂಗೊಂದು ಬೈತಾನ. ದಯ ಬರ್ನಿದೆ. ಚೂರು. ಹೌದಲ್ಲ, ಮೇಗ್ ಬರ ಕಿರ್ಮುನು. ಮಂಡೇಚ. ಏನಕ್ಕೆ? ಮಂಡೇಚ. ನಾನು ಇಲ್ಲಿ ಜರಿಡ. ಇಜ್ಜಿ. ಮಗ ಚಡಿಲಾಕನೆ ಇಲ್ಲಾಗ. ಇಜ್ಜಿ. ಬರ್ರ ನೀರಿಜ್ಜ? ಇಜ್ಜಿ. ಒಣಸು ಇಜ್ಜ? ಐಕ್ ಮತ್ತೆ ಮಂಡೇಚ. ಮಗ ಐಕ್. ನಿಕಲಿ ಡೋಗಿ ಅಂತ. ನಾನು ಬರೋದು ಬರ್ತೇವಲ್ಲ ದಾದ ಡೋಂಗಿ ಮಾಡ್ತಿದ್ದ ಅದು ನಿಕ್ಕೆ. ಮುಂದೆ ನಿಕಲಿ ಕೊರ್ಪೇನುಂಡದು ಕೊರ್ಚಾರು. ಓ ಕೊರ್ಪೆ. ಪನ್ನೆಲ್ಲ ಕೊರ್ಚಾರು ನಿಕಲಿ. ಓ ಬಂದಿನಿ ಏತ್ ಬಂದಿನಿ. ಒತ್ತೊನ್ನೆಲ್ಲ ಕೊರ್ಚಾರು. ಓ ಒತ್ತೊಂದಿನಿಯಾ? ಮಾಮು ಎಂಕೀರಿ ಮಗಳೇನು ಕೊರ್ತೇನೆ. ಆಪುಜಿ ಬಂದೆ ನಿಕ್ಕೆ. ಏಪ ಆಪುಜಿ ಬಂದೆ ನಿಜ? ಆಪುಜಿ ಬಂದೆ ನಿಜ? ಆಪುಜಿ ಬಂದೆ ನಿಜ? ವಿಚಾರ ಹೌದಾ? ದೊಡ್ಡ ಎತ್ತಿಕೊಂಡಿ ನಿನ್ನ ಏಪ ಕೊಡ್ತೀನಿ ಕೊರ್ಪೆ ಬಂಡಿ ನಿಕ್ಕು ಮಗಳೇ. ಆಪುಜಿ ಬಂಡಿ ಜನಾನಿ. ಮಗಳೇ. ಅಟ್ಟು ಪರದೇಶಿ ಪೋಲ ಬಂಡಿ ಜನ. ಪುಜ್ಜಿ ಬಂಡೆ. ಹಾ ಹಾ. ಅಣ್ಣನಿಗೆ ಇಂಕ ಮಲ್ಪೊಲಿಯ. ಎಂಚಿನ? ಮಗಳೇನು ಕೊರಚಿ. ಕೊರ್ಪುಜಿ. ಎಂಕ್ ಎಡ್ಡೆ ಪೊಣ್ಣು ತಿಕ್ಕು. ಐದು ಎಡ್ಡೆ ಪೊಣ್ಣು ಮದ್ವೆ ಅಲ್ಲ ಪೋ. ತಿಕ್ಕು. ಇದನ್ನ ಯಾರೇ ಮದ್ವೆ ಅಲ್ಪ? ಈರ ಮದ್ವೆ ಅನ್ಬಿಡ್ತಿ. ಮಗಳೇನು ಕೊರ ನೀರು ಸಾವು ಮದ್ವೆ ಅನ್ಬಿಡಿ. ಸಾವಿರ. ಮೇಕ ಬಡಿಚು. ತಲೆ ಅಲ್ಪ. ಗೊತ್ತ. ತಲೆ ಅಲ್ಪ. ಆತೆ ಮಲ್ಪಡದೆ ಬೇತೆ ದಾಲ ಒಂದಿನ. ಮಾಮು. ವಿರೋಧ ವಿರೋಧ. ಮಾಮು ನೂತನಡಿಗೆ ನಾ ಬಚ್ಚಿ. ನಿಪ್ಪೆತ್ತಡಿ ಕೊಂತ. ಮಾಮು. ಮಾಮು ಮಗಳೇನು ಕೊರಚಿ. ಇಂದೆ ಆಯಗಳ ಉಂಡು, ಚಂದುಗುಲ ಉಂಡು, ಅಣ್ಣಣ್ಣಗುಲ ಉಂಡು, ಆಜನಕ್ಕುಲ ಉಂಡು, ಮೇರೆಗುಲ ಉಂಡು, ಬೇರೆಗಳ ಉಂಡು. ಮಾತೆರೆಗಳ ಉಂಡು ನಿಕ್ಕಲಜ್ಜ. ಎಂಕರೆಗಳ? ನಿಕ್ಕ ಬದುಕಿಜ್ಜ. ಎಂಕ ಬದುಕಲದ್ದಿ ಪೊದಿಕಲದ್ದಿ. ಮಾತೆರೆ ನಿಕ್ಕದಾದೆ. ಮಾತೆರೆಗಳ ಮದಿ ಎಂಕದಾಯ ಕೊರ್ಚಾರು. ಏ ರಾಜಣ್ಣ ಮದ್ವೆ ದಾಕಾಜಿ. ನಿಕ್ಕದಾದ ಕೊರ್ಪಿನಿ. ಎಂಕದಾಯ ಕೊರ್ಚಾರು? ದೂರದಾಯನ ಅಕುಲು ಒಂದಿಷ್ಟೇ ದೂರದಕುಲು ಅಂದ ಈ ಏರಿಯಾ. ಅಕೈ ಪೆಟ್ಟಿಸ್ತೀರಿ. ದೀಪೆ ಅಕುಲು ನಮ್ಮ ಬಂಧುಲು ಈ ಕೈತಲ್ದರೆ ಈ ಏರು ರಾಧಿಕಾರಿ ದಾದವಡಿ. ಕಂಡೆ ಕಂಡೆ ಬಾವಿ. ಹಾ, ಬಾವೆ. ಬಾವೆ ಅಂಡ ಇಂಚ. ಬಾವೆ ಅಂಡ ಬಾವಿ. ಮತ್ಮೆಗ್ ಹೇಳಿಕೆ ಕೊರಡು ನಿಜ್ಜಿ ಏ ಬತ್ತದು ಸುಧಾರ್ಪುಡು ಅಂದ. ಕೈತಲ್ದಾಗ್ಲೇ ಕೊರಡಿ, ದೂರದಾಗ್ಲೇ ಕೊರಚಿಲ್ಲ. ಅಯ್ಯ, ಏಪಂಡು ಹೊರ ತಿಕ್ಕನಾಗ ಮರತ್ತಿನ ಮಣ್ಣು ದಿನ ಮುಟ್ಟದೆ ದಿನ. ಮದಪರಿಜ್ಜಿ ಇಲ್ಲದ ಮದ್ಮೆತ ನಿಕ್ ಬರಡುದು ಗೊತ್ತ ಜಯ. ಬರಡು ದೇವತಿ ಜಂಡ ಎಕ್ ಬಾತ ಡೋಗಿ. ಬಿಲ್ಕುಲಿದೆ. ಭವಿಷ್ಯ ಹಾಳು ಮಾಡ್ತಾರೆ. ನಿನ್ನ ಭವಿಷ್ಯದ ಮದ್ಮೆದ ಭವಿಷ್ಯ. ಅವೇರಿ ಬರಬೇ ಬರಬೇರು. ಮನಸ್ಸ. ಪುಪ್ಪ ಪುಪ್ಪ ಎಲ್ಲ ಬದುಕಿಗೆ ಮೋಸದ ದೋಷವೇ. ಪುಪ್ಪ ಪುಪ್ಪ ಎಲ್ಲ ಬದುಕಿಗೆ ಮೋಸದ ದೋಷವೇ. ಮಗಳಿನ ಕೊಜ್ಜರಿ ಕಾಕಜಿ ಕೊಜ್ಜರಿ ಚಲದಾದೆ. ಪುಪ್ಪ ಪುಪ್ಪ. ಅರೆ, ಪದಪ್ಲೇನ ಹಾಳು ಮಾಡ್ಬೇರೆ. ಇದಾನೆ ತೀರ್ಥಳಿದೆ. ಎಣ್ಣಮ್ಮೇರೆಲ್ಲ ಈತ್ ಮಲ್ಲ. ಹೌದಾನ ಯಾರು? ಹೌದಾನ ಯಾರು ಆತ್ಮಲ್ಲ? ಅಮ್ಮೇರು ತಮ್ಮೇರ್ನ ಮಲ್ಲ. ಮಗ ನಿನ್ನ. ಮಗನೇ ಇಲ್ಲ. ಅಕ್ಕ ಗೊತ್ತುಂಟು. ಏ ಮರ್ಯಾದೆ ದಾಂತ್ರೆ ಇಡೇ ಮುಟ್ಟ ಬತ್ತಿಂದಾಯಿ ಅದೇ ಪೋ ಹತ್ತಿರದ ಪೋಲ. ಅರೆಗೆ. ಹಾ ಪೋ. ಆಯೇ ಬರುಚಿ. ಅರೆಗೆ ಅಮ್ಮೆ ಅರೆನ ದೂರಡು ಕುಟುಂಬದ ಅಮ್ಮೇರಪ್ಪನವ್ರು ತೀರ್ ತೀರ್. ಏನು ಅಮ್ಮೇರ ಆಪಿನ? ದೂರಡು ಅಮ್ಮೇರಪ್ಪನ. ಅವ ದೂರಡು ಅಮ್ಮೇರ ಆಪಿನಿ ಅಮ್ಮೇರ ಕೈ ತಟ್ಟೆ ಅಂದೆ. ಏ. ಆಯ ಬಿಡಿಸಿದ್ದಿಲ್ಲ ಅವಳು ತಂದು. ಬತ್ತ ಜಿನ ಹಿರೇನ್ ಬುಡ್ದೆಂಕ್ಲ ಆಟ ಮಾಡ್ಪ ಬಲೆ ಮರ್ಯಾದೆ. ಬಲ ಗುರ್ತುಗಾಂಡಲ ಬಲ. ಹೊತ್ತಿಗೆ ಬರ್ನತ್ತು ಬಾವ. ಯಾವತ್ತು ಬಾವ? ಬಾಕಿ. ಬಾಕಿ ಆಯ್ನತ್ತೆ ಯಾನ್ ಅವು ಈ ಕೆಲವು ಮತ್ತ ಪಣಾರ ಬಾಕಿ ಆದಿತ್ತು ನನ್ನ ಚೇಂಬರ್ ಬಾಕಿ ಆಗಿ ಪಂಡದ ಕಡಪುಡ್ನ ಬಂಡದ ಕಡಪುಡ್ನ ಅವ್ವೇ ಇಂದೆ ನಾಡು ಓ ದೇವರೇ ಇಂದೆ ತಾನೆ ಚಾಲ್ಪನೆ ನಿನ್ನ ಅಯ್ಯೋ ದೇವರೇ ವಾಸನೆ ಬರ್ಪೆ ನಿಂಗೆ ಶುರು ಮಾತ್ರ ಹೌದಾನೆ ಬೆರ್ನೆ ಓ ದೇವರೇ ಜೀವನದಲ್ಲಿ ಜೂಗುಜ್ಜೆ ಮದ್ಯಗು ನಲಿಪಿನಂದ್ರೆ ಗೊತ್ತಾಗ್ತದೆ ಎಂಕ್. ಜೀವನದಲ್ಲಿ ಜೂಗುಜ್ಜೆ ಜಿಗುಜತ್ತೆ ಬೊಲ್ಲುಲಿ ಬಳ್ಳುಳ್ಳಿ ಇಡ್ಲಿ ಕರ್ಮಣ್ಯ ಅವೆಲ್ಲಗಳು ಬಾವಾ ಏ, ಎಂಕ್ ಗರ್ವ- ಗೊಬ್ಬುದಾದ ಎಂಕ ಉಗರು ಅತ್ತು ಬೊಕ್ಕದಾದ ಈ ಒಂಜಿ ಮಾತೆಡೆ ಕಾಕಾಜಿ ಕೊರಿಯರ ಅಂದ ಎಂಕ್ಲೆ ಕೊರಿಯರ ಎಂಕ್ಲೆ ಏರಿಕೆ ಕೊರಿಯರ ಏ, ಈರು ಕೈಟು ಕೊರ್ಪುರ ಪೊಡ್ಚಿ ಇರಕ್ಲೆ ಕಾರ್ಟ್ ಕೊರ್ತುವಾರೆ ಎಂತ ಕೈಟು ಕೊರಿ ಕಾರ್ಟ್ ಕೊರ್ತುವಾರೆ ಅವೆಲ್ಲ ದೆತ್ತೊಂದಿಲ್ಲ ಎರಿಕೆತ್ತೆ ಮದಿಮೆದ ಕಾರ್ಡ್ ಕೊರ್ಚೇರು ಹಾ ಮದಿಂದ ಕಾರ್ಡ್ ಪತ್ತೊಟ್ಟು ಎಂಕ್ಲೆ ಎಲ್ಲಿ ಬಾವಾ, ಎಂಕ್ ಬೇಜಾರಾಂಡ್ ಮಲ್ಲ ಉಂಡು ಅಯ್ಯೋ ದೇವರ ನಿನ್ನ ಮಲ್ಲಲ್ಲಿ ಹೋಯ್ತು ಹಾಕಂಬ ತನ್ನಿ ಮೀರಿ ಎಂಕ್ ಪಾತ್ರ ಬಂದ ಅವನು ಇದೇ ಬಾ ಎಂಕ್ ಈರಡ ಬೇಜಾರು ಈ ಎಂಕ್ ಈರಡ ಬಾ ಬೇಜಾರು ಇಜ್ಜಿ. ಬೊಕ್ಕದಾದ ಬೇಜಾರು ಎಂಕ್ ಬಲಡ ಬೇಜಾರು ಹೌದಾನೆ ಎಲ್ಲೆಂತ ತಾಂಕದೆ ಬಾವ ನಿಜ ಮಾಡ ಬಲಾರ ನೆನಪಿ ಜತನಿಕ್ ಇವು ಒಂಜಿ ಇಂಚ ತಕ್ಕು ತೊಳ್ದಿದ್ದಕ್ಕೆ ನಿಗಲ್ ಬಾಸ ಮಲ್ಲಕಲ್ ಸೇರ್ದೆಂಡ ಭವಿಷ್ಯವನ್ನು ಹಾಳು ಮಲ್ತಾರೆ ನಿಕ್ಕೆ ದಾದ ತೆಡಿಲಾಕುಂಡು ದಾದ ತೆಡಿಲಾಕು ನಿನಗೆ ನಿಕ್ಕೆ ದಾದಂಡು ಭವಿಷ್ಯ ಯಾನುಲ್ಲೆ ಭವಿಷ್ಯ ಏನು ನೀವು ಭವಿಷ್ಯಗೂ ನರಕದೆ ಉಪ್ಪಿವೆ ಯಾರಿಗೆ ತಮ್ಮಲೆಗೆ ಉಪ್ಯಾನ ಬೇ ತಮ್ಮಲೆಗತ್ತು ಬಾಯಿಗೆ ಪೂಜಾರಿ ಕೂಡ ಕೂಡ ತೂಂದೆ ಅಲ್ಲೇ ಉದ್ದಿನವ್ರು ಉತ್ತರ್ತೀರಂದ್ರೆ ಮಮ್ಮಿ ನೀರು ಮಮ್ಮಿ ನೆರಂದೆ ಹೋಗಿ ನಿಕ್ಕೆ ನೆರಂದೆ ಪೂಜೆ ಆಡಿದ ಬುಕ ದಾಯ ಎನರ್ದವರ ಮದ್ಮೆ ಉಂಟು ಅಂದ್ ಒಡ್ಚಿ ಯಾರು ಇಚ್ಚಿನ ಮನ್ಪುರ ದಾ ನಿಕ್ಕು ದಾಲ ಬೇಜಾರು ಮಲ್ಪೊಡ್ಚಿ ಇಚ್ಚಿನ. ನಿಕಲೆಗ್ ಕೊರ್ರೆ ಕಾಗಜಿ ಕೊರ್ರೆ ಆಯ್ತಿಂದಾಂಡ ಏ. ಇರುಳೆಲ್ಲ ಕ್ಷಮೆ ಕೇಳ್ಗ ಆಂಡತ ಬೊಡ್ಚಿ ಕ್ಷಮೆ ದಾಯಕೇನು. ಇತ ಬತ್ತರತ ದಾ ನಿಕ್ಕು ಎಲ್ಲ ಮುಲ್ಲವೆಗ್ಲೆ ಕೊರಡು ಇಜ್ಜಿ ಹಾ. ಮದ್ಮೆ ದಾರಿ ಪೂರ ವ್ಯವಸ್ಥೆ ನಿಕಲ್ನ ವನಸ್ತೆ ಇಟ್ಟೆ ವನಸ್ತೆ ಇಟ್ಟೆ ವ್ಯವಸ್ಥೆ ನಿಕಲ್ನ ಎಣ್ಣ ಹಾ ನಾನು ಅಲ್ಲಿ ಪೋಯಿ ಒರಿಯಲ್ಲ ಉನಿಯರುಡೆ ಯಾ, ಬಟ್ರೆ ಬಟ್ರೆ ಒರಿಯಲ್ಲ ಉನಿಯರುಡೆ ವನಸ್ತಾರೆ ವನಸ್ಸಿಗೆ ಬರ್ಬಿಡು ಬಾವ ಉಂಟಂತೆ ಬರ್ಬಿಡಿ ಬಾವ ಇಮ್ಮೇನಲ್ಲ ಉಂಟಂಡ ಬಟ್ರೆ ಒಂದು ಸುರುಕೆ ಅಂತ ಉಪ್ಪು ವಾಡ್ನ ಒಡ್ಚಿ ಇಮ್ಮೇನ ಬೆಗರೆ ಯಾವ ಹೌದಾನೆ ಮದ್ಮೆ ಮತ್ತೆ ಗುಂಡ್ರೆ ಬಿಡಯ ಉನಿಯರುಡೆ ತಾನೆ ಕಾಕಜಿದ್ದೇನೆ ಕೆಲವು ಧರ್ಮ ಬತ್ತುಂಡು ಬೋಕ ದುಡ್ಡು ದೀದಿ ನಮ್ಮೊಂದು ಇಸೆ ಅಲ್ಪ ಮಾಮು ಈ ಸರ್ತಿ ನಮ್ಮ ಮದುಮೆದಲ್ಪ ಅವಳು ದುಡ್ಡು ದಿಟ್ಲಿ ಏದಿಕ್ಕೆ ಮದುವೆ ಮದ್ವೆ ಇಪ್ಪರತ ಅಂದೆ ಐತ ಬರೀತು ಒಂಜಿ ಸಾಯಿದ ಕುಪ್ಪಿ ದಿದ್ದು ಅಂತ ಉಂಟು ಹೌದಾ ದುಡ್ಡು ದಿನಕ್ಲೆಗೆ ಸಾಯಿ ಮುಟ್ಟ ಅವನು ಅಯ್ ಮಾತ್ರ ಉನಿಯರೆ ಇವನ್ನೇ ಉನಿಯರೆ ಏ ಉಪ್ಪುರಜ್ಜಿ ನಾನು ಊರಿಗೊಂದು ಅರಸು ಒಬ್ಬರಿನ ಬನವುದೇ ತಂದ್ರೆ ಇಜ್ಜ ಅರಸು ಡಬ್ಬಿಡುವನು ಡಂಕ ದುಡ್ಡು ಅವನು. ಮುಗಿದಿದ್ದೆ ಅರಸು ಡಬ್ಬಿಡ್ಬೋದು ಎಣ್ಣೆ ದುಡ್ಡು ಬಾಜಿ ಡಬ್ಬಿಡ್ಬೋದು ಡಂಕ ದುಡ್ಡು ಮಾಡು ದೊಡ್ಡಿ 500 ಇಟ್ಟವರಿಗೆ ಎರಡು ಬಿರಿಯಾನಿಗೆ ಸಾಯಿ 100ರಿಂದ ಮೇಲೆ ಇಟ್ಟವರಿಗೆ ಅರ್ಧ ಬಿರಿಯಾನಿ ಸಾರ ಮತ್ತೆ ಸಾರ ಹೊತ್ತಿನ ನಾಲ್ಕು ಬಿರಿಯಾನಿಗೆ ಐದು ಹಚ್ಚಿಕೊಂಡು ಐದು ಚೋರ್ನ ರೆಡ್ ಬಿರಿಯಾನಿನ ಸಾಯಿ ನಿನ್ನ ಎತ್ತೆ ಐದು ಮುಡ್ಕಂದ್ರೆ ಹೊರಸು ಹೊಲ್ಕು ಬಿಡ್ತೆ ಒಂದು ತುಂಡು ಹಾ? ಅವೇ ಚಂಪಿಲೆ. 100 ದಿನ ಆಗ ಒಂಜಿ ತುಂಡು ಓ ಸಾರಿ. ಹಾ 200ರಿಂದ ಮೇಲೆ ಮೂರು ತುಂಡು ಹಾ ಸಾರಗು ಸಾರದವರಿಗೆ ಐದು ತುಂಡು ಇದು ಉಂಡ್ರೆ ಬಿಟ್ಟು ಪೂಜೆ ಮಂಡ ಬೆಂಚವು ಉಂಡ್ರೆ ಅಡ್ಡು ಅಂತೆ ಹಾ? ಅಡ್ಡು ಹೌದೇ? ಅವು ಉಂಡ್ರೆ ಉಂಡ್ರೆ ಇಲ್ಲ ಕಣೆ. ಮಗ ಮಲ್ದಿಂದ ಈಗ ಮಲ್ತಿನತ್ತವು ಏರೇರು ಬತ್ತು ನೇರಲ್ಲಿ ಬಟ್ ನಮ್ಮ ಮಕ್ಕಳು ಮಾತ್ರ ನಮ್ಮ ಊರು ಲೇಸು ಬಂದಾಗ ಮಾತೆಲ್ಲ ಬತ್ತು ನೋಡು ಊರಿಗೂ ಊರೇ ಬತ್ತು ಸೇರು ಜಾ ಏರ್ನ ಲಾಸ್ ಆಪುಂಡತ್ತ ಓ ಹೆಚ್ಚಿನವು ಏರ್ನ ಲೇಸ್ ಆಪುಂಡತ್ತ ಹಾ. ಇತ್ತಿನ ಖಾಲಿ ಆಪುಂಡತ್ತ ಐಕಿದಾದ ಖಾಲಿ ತಾಂಡಲ ಬಲ್ಲೆತ್ತಿ ಎಟ್ಟೆಡು ವ್ಯವಸ್ಥೆ ಒರಿಯಾಗ ಒಂಜಿ ಅವ. ಕುಂಜಾಣದು ಗೊತ್ತಾಂಡ ಇನ್ನೊಂದು ನೀಟ ಪದಿಗಿಪ್ಪೆ ಕಮ್ಮಿ ಏನಂದ ಐತಿ ಗಿಟ್ಟಿನ ವ್ಯವಸ್ಥೆ ನಿನ್ನತ್ತವನು ಓ ಅಂಚ ಎರೆಗ್ಲಾ ಕಮ್ಮಿ ಅವರ ಎರೆಲ್ಲ ಬಿಡೆ. ಎರೆಲ್ಲ ಬಿಡೆ ಏರೆಲ್ಲ ಅಂಚಿತ್ತು ನಾವು ಅವ್ಯವಹಾರ ನಡೆಪೇರೆ ಹಾ. ಯಾನು ಉಗ್ರಪ್ಪನ ಮಗೆ ಅಂದ ಏ ಏರ್ಡ ಉಗ್ರಕ್ಕೆ ನಿನ್ನಮ್ಮಿ ಈ ರೇಬುಕೇರಿ ಛೆ, ದುಗ್ಗಪ್ಪಿ ಉಗ್ಗಪ್ಪೆ ಉಗ್ಗಪ್ಪಿ ಆರೆಗ್ಲ ಅಂದಾತ ಇದೆ ಕರ್ಮಣ್ಯ ಅಂತ ವ್ಯವಸ್ಥೆ ಅವ್ರು ನಾವು ಹೌದು. ತಾಳ ಮಂಡ್ಯ ಹಚ್ಚ. ಿ ಮಾಮು ಈರಲ್ಪ ಕುಲ್ಲನ್ನೆಟ್ಟು ಬದುಕ್ಯಾರ ಕುಳ್ಳು ನೀರಿನ ತರೆಟ್ಲಲಾಗಿದೆ. ಎದೆ ಎದೆ. ಏರಿಯಾ ಈ ಮದಿ ಮೇಲೆ ಇಲ್ಲದ ಏರಿಯಾ. ಏರಿಯಾ ಓ ಏರಿಯಾ ಕುಬನೂರು ಕುಬನೂರು. ಏಯ್ ಜನ ಇನ್ನಿಗೆ ಮದಿ ಮೇಲೆ ಇಲ್ಲದ ಏರು ನಿಗನ್ಯ ಮದಿ ಮೇಲೆ ಇಲ್ಲದ ಏರು. ಮಂದನೆ ಸ್ವರ ಅಂತ ಆಮೇಲೆ ಅಲ್ಪ ಅಡಿಗೆ ದಲ್ಪಡ್ದು ನಾವು ನೀರುಳ್ಳಿ ಬತ್ತಂದಲ್ಲಿ ಯಾಕೆ ಕೊರಪ್ಪೆ ಆಯ್ತು. ನೀರು ನಿನ್ನ ಕೂವಲ್ಗು ಮದಿ ಮೇಲೆ ಇಲ್ಲದ ಏರಿಯಾ ಏರಿಯಾಗಿಲ್ಲ ಕೆಬಿಗೆ ನಿಜ ಯಾವನೇ ಏನ ಬೈದಿನ ಕಾರಣದ ಗೊತ್ತಿಲ್ಲ. ಓ ಬಾಯ್ ಉಂಟು ಐಕ್ ಏರಿಯಾ ಅಲ್ಲಿ ಮುಕ್ಕ ಶುರು ಹಾಕುದು ನಮಗೆ ಜಾಯಿನ ಬರ್ತಾರೆ ಬರ್ತದ ವಿಷಯ ಬಂತೆ ಬಾಗಲ ಬಾಗಲ ಬಾಲೆ ಬಾಲೆ ಏನ್ ಜವನೆಯ ಎಂಚಿನ ಜವನೆ ಶಾವ್ ತುಳಿಯಲ ಕೈದ ಬೆಳೆಸ್ತಾ ಇದ್ದಲ್ಲ ಇದೆಂಚ ನೀನ. ಏನ ಐತಪ್ಪೆ. ಒಯ್ತಪ್ಪಿ. ಐತಪ್ಪೆ. ಒಯ್ತಪ್ಪಿಯ. ಐತಪ್ಪೆ ಪುದಾರ್ ಪುದಾರಿಯ. ಐತಪ್ಪೆ ಪುದಾರಿಗೆ. ಓ. ಆ ಬೈದಿನ ಕಾರಣದ ಗೊತ್ತಿಲ್ಲ ಈ ಭೂತ ಈ ಭೂತ ಪೂರಂಡದ. ಓ ಭೂತ. ಮದಿ ಮೇಲೆ ಅಲ್ಲದ. ಮದುಮದಿಲ್ಲದ ಹೂ ಭೂತ. ಪೂ ಮಾರಾಯ ಪೂ. ಭೂತ ಅತ್ತಿ ಭೂತ. ನಾನವರ ಮಂತನ ಈ ಭೂತ ಪುರ ಐತ ಮಂತಿನ. ಈ ನಿನ್ನ ಈ ಸರಿ ಸ್ವರಟು ಪಾತಿ. ಎನ್ನ ಸರಿ ಸರ ನಂದುಯ ದಾನೆ ನಾನು. ಉಚ್ಚಿ ಉಚ್ಚಿ ಕುಂಟುನೆಲ್ಲರೂ ತೋಡು ಕುರ್ಚಿ ಈ ಭೂತ ಐತ ಮಂತಿನಿ ಆ ಮದುವೆದ ಮಂಟಪದ ಭೂತ ಐತ ಮಂತಿನಿ ಯಾನಿಯ. ಎಂಟ ನೀ ಮಂತ್ರ ಎಂಟ. ಎಡ್ಡೆ ನಂದು ಐತ ಪಣವು ಕೊಟ್ಟನ. ಐತ ಮಲ್ತಿನ ಐತಪ್ಪಿ ಬರ್ಪಿರ್ಸುಗ ಅವೇ ಎಡ್ಡೆ ಉಂಡು ಐತಪ್ಪನ ಐತ ಐತ ಮಂತಿನ ಪಣವು ಪಣವು ಬೋಡು. ಅವು ಎಲ್ಲ ಮದ್ವೆ ಕರಿಬೇಕ ಬರಡತ. ಏ ನಿನ್ನ ನೇರಿ ಇತ್ತೆ ಬರ್ರೇನೆ. ಇದು ಬೇಗ. ನೀನು ಒಂಜಿಗೆ ನೀ ಕಿತ್ತೆ ಬಗ್ಗೆ ಯಾನ್ ಬರ್ಪುಣ ಗೊತ್ತುಡೆ ಬೈದಿನಿ. ಬರ್ಪುಣ. ಈ ಬರ್ತೀನಿ ಲೇಲೆ ಮಾಡುವ. ಆ ಆ? ದನೆ. ಬರ್ತಿದಾಗಲೇ ಬರೀ ಏರಿ ಬಿಡ್ತೀನಿ. ಏರ್ಲ ಬುಡಾಡಿ ನಿನ್ನ ಅಮ್ಮೇರ್ನ ದುಡ್ಡು ಬರ್ತೇನ ಮುಕ್ಕುಜಿಲಿ ಅನ್ನಂದೆ ಕೆಟ್ಟಂಡೆ ಮುಪ್ಪತ್ತೆರಡು ಬಂದಿದ್ದಲ್ಲ ಈಗ ಓಡು ಗೊತ್ತು. ತೂತಾನ ತೂತಾನ. ಹೆಂಗೆ ನಾವು. ಇಂಚ ಪೊಕ್ಕ ಎರಡು. ಬೊಗ್ಗಾರೆ ಬೊಗ್ಗೋಡ ತಾವು. ದಾನೆ ಬೊಕ್ಕಂದೆ. ತೂಕ ಬೊಗ್ಗಲ್ಲ ಯಾನೊಂದು ಕುಸಾಲ್ದ ಬಣ್ಣ ಬೊಗ್ಗ ಇನ್ನೆ. ರಡ್ಡು ಕಾರ್ದ ನಡುಟು ಈತ ಜಾಗೃತಿ ನೆಟ್ಟು ಬದಿ ಒಂಜಿ ಅರಿತಾತ್ ಮಿತ್ತೆ ಬಾಪುಣ್ಣ. ಒಂದು ಖಾಲಿ ಉದಾಹರಣೆ. ಬೋಚಿ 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 ಉದಾಹರಣೆಗೆ ಐತೆ ಪಕ್ಕ ಇನ್ನೆ ನಿಜವಾದ ಒಯ್ತೆ ಪಕ್ಕವೇ. ಐದಾಲೋಚನೆ ಮನ್ಕುಲ ಬಂಡಿನ ಮಾತಾಡದಲ್ಲ ಇಂಕ್ ಬನಾವ್ ಕೊರ್ಲ ಬದುಕೆಲ್ಲ ಬಿಡುವೆ ಇಜಿನ ಕಟ್ಟು ಕೆರುವೆ. ನಿಮಗೆ ಯಾನತ್ತೆ ಈ ಒಂಜಿ ನಾನು ಉತ್ತರ ಕೊಡು. ನನ್ನ ಬಾತೆ. ಚೋಂಗುಡಿ. ದೇವ ಚೋಂಗುಡಿ. ಮನಿ ಪೊಡ್ಚಿ ಮನಿ ಪೊಡ್ಚಿ ಆ ಏನು ಪಂಡ್ರೆ ಪನ್ನದು. ಪನ್ಪುನಲ್ಲಿ ಮಾತ್ರ ಬನ್ನೇರ ವೈದಿನಿ ನಾನು. ಎಂಚಿತ್ತಿನ ಒಂಜಿ ಅವಸ್ಥೆ ತುಲು ಎನ್ನ ಪದ್ಯಗಳು ಆಯ್ ನೀನ ಬೊಕ ಆಯಗೆ ಒಂಜಿ ಪದ ಆಯ್ನ ಬೆರಿಕು ಕುಟ ಆಯಗೆ ಪದ ಕೊರೆ ನನ್ನ ಅಭಿಮಾನಿ ಬೋಗುದು ಆಯ್ತು ಬೊಕ ಎಂಕತ್ತ ಅವಡ. ಅದೇ ಕೊರ್ರೆ ಕೊರಿನ. ಬೊರ್ಚಿ ಬೊರ್ಚಿ. ಖರ್ಚು ಒರಿನಲ ಹಾಗೆ ಆ ದುಡ್ಡನ್ನೇ ತಗ್ದಿದ್ದಿ. ನನ್ನ ಓಟಕ್ಕೆ ಬರ್ತೀನಿ. ಇತ್ತ ಆಯ್ನ ಇತ್ತೆ ದಾದಲ ಪಣ ಇತ್ತೆ ಕೊರ್ಪಿನ ಮದ್ವೆ ಕರಿ ಹೊಡ್ಚೆಯ ಅಂದು ಮದಿಮೆ ಕರಿದು ಈ ಮದ್ವೆ ಮರ್ಯಾದೆ ಕರಿ ಬೊಕ್ಕ ಮರ್ಯಾದೆ ಇಡಬಲ್ಲ ಎಂಕ್ಲೆ ಸೇರಿಯರುಂಡು ಸುಮಾರು ಕೊಟ್ಟು ಸೇರಿ ಓ ಅವು ಆಪುಜಿ. ಪಣ ಕೊಟ್ರೆ ಇಜ್ಜಿ ಯಾನೆ ಕೊರ್ಪೆ ಮದ್ವೆ ಕರಿ ಅವು ಅವೇ ನಾವಂದು. ಇನ್ನೇ ಬೋಡು. ಬಾರಿ ಮಲ್ಯಾಳಂ ಗಲಾಟೆ ನಿಂತು ಪಚ್ಚುವಟ್ಟಿಗೆ ಮಂತಿನಿ ಹೆಚ್ಚು ನಮ್ಮ ಖಾಲಿ ಮುನ್ನೂರು ಸಂಬಳದ ಆಯ್ತು ಆತಿ. ಆತೆ ಆತೆ ಪಂಡಿತ ಕಡ ಪುಡ್ದೆ ಇತ್ತೆ ಪಾತಿರ್ದು ಬಲ್ಲ ಮುಂದೆ ನಾಯ ಮೋನೆಗೆ ಮಲ್ತಾಡ ಆಯ್ ಬೇಗನೆ ಬಲ್ತೀವಿ ನಮ್ ಇತ್ತ ಪೂರ ಆಡ್ ఆయన ಕಡ ಪುಡ್ದಾನೆ ಇತ್ತ ಮದ್ಮೆದ ವ್ಯವಸ್ಥೆ ಒಂದು ಬಂದಾಗ ಮೂಲೆ ಪಾತ್ರೆ ಮುಗುಲು ಆಪಿಜಿ. ಮದ್ವೆ ಮಂಡೆ ಬಾಬಾಯಿ, ಓಯ್. ಗಂಧದ ಪ